ಅಂಚೆ ಗೌರ್ಮೆಂಟ್ ಬಸ್ ಪುತ್ತೂರು ಹಿಡಿದು ಕುಡ್ಲಾಗ ಬತ್ತೆ ಸೊಂಟಲ ಬೋನ್ ಟೌನ್ ಹಾಲ್ಗೆ ಬರ್ರೈತೆ ಇನ್ನು ಅಸೋಸಿಯೇಷನ್ ఇక్కడ ಮೀಟಿಂಗ್ ಮಹಾಸಭೆ ಇತ್ತು ವಾರ್ಷಿಕ ಮಹಾಸಭೆ ಇತ್ತು ಇನಿ ರಿನ್ಯೂವಲ್ ಐಡಿ ರಿನ್ಯೂವಲ್ ಮಾಲ್ ಬರ್ಲಿಕ್ತಂದು ಅಂಚೆ ಐಡ್ಲ ರಿನ್ಯೂವಲ್ ಮಾಲ್ತಂದು ಎಕ್ಸಿಬಿಷನ್ ಉಂಟು ನಮ್ಮ ಕುಡ್ಲದ ಕುದ್ಮಾಲ್ ರಂಗರಾವ್ ಪುರಭವನ ini perinje car de tundulle ini show tuli car da showroom udulla iru car de go car du odite o apnundu cash alona cash ide dettunda cash loan kattandu inchina friends na cash tuli irundu de parate apana perinje ni ee car de tundulle ಎಟ್ಟೆನ್ನದ ಇರಿಗೆ ಓಕೆ ಅದ ಇರ ಜೀವಾಗ ಅದೊಂದು ಫಿರಿಂಜಿ ತೆಪ್ಪಿರಿಗೆ ಕಾರಣ ಇತ್ತೆ ಕ್ಯಾಶ್ ಕೊಡ್ತು ಬೇರೆ ಡಿಕ್ಕಿದು ಒಂದು ಐಕೋಸ್ ಕಾರಣ ಅತಿ ಈರಿಗೆ ಮಲ್ಲ ಕಾರ್ ತೆಪ್ಪಿರ ಬೇರೆ ಓಕೆ ಐಸಿ ರಾಜೇಶ್ ಈರ್ದೆಪ್ಪ ಅದಾನೆ ಇಂಗೊಂದು ಡಿಕ್ಕಿ ಮಲ್ಲ ಬೋಡಿ ಜತನ್ ಕೋಜತೆ ಪರ್ ಸೈಟ್ ಅಂಡ್ ನೆಟ್ಟಿ ಜತನ್ ಕೂ అయితే ಮುಗ್ಲಿನ ಶೋರೂಮ್ ಲೇತ ಬತ್ತ ತುಂದಿದ್ದೆ ನಿಜವಾದ ಕಾರ್ ತೆಪ್ಪನೇ ಇರ್ತದೆ ಕೆರಿಂಜತ್ತ ಅಸೋಸಿಯೇಷನ್ ಮೀಟಿಂಗ್ ಪೂರ ಅದು ಎಂಕ್ಲು ಶೋರೂಮ್ ಬೈದ ಕಾರ್ ತೆಪ್ಪು ನಂಜಿ ಪ್ಲಾನಿಂಗ್ ಉಂಟು ನನ್ನ ಫ್ರೆಂಡ್ ಆಗಲಿ ಅಂಚ ಪೋತೇನೆ ನಂಜಿ ಎಲ್ಲಿಯ ಬ್ಲಾಗ್ ಮುಗುಲ್ ಆ್ಯಡ್ ಆಗ್ತದೆ ರಾಜೇಶ್ ಜಸ್ಟ್ ಕ್ಲಿಕ್ ಎನ್ವಿ ಗಾನಿಗ ಫೋಟೋಗ್ರಫಿ ಹರಿಪ್ರಸಾದ್ ಪೆರಿಂಜೆ ಆಗಲೇ ಕಾರ್ದ ಅಂದ್ ಕಾರ್ದ ಅವೇ 15 ಮುಟ್ಟ ಪುಂಡಿಗೆ ಒಂದ್ಸಲ ಕಮ್ಮಿ ಏನಿ 15 ಲಕ್ಷ ಮುಟ್ಟ ಐಕ್ಯಾನ್ ಬಕ್ಕ ನೆಕ್ಸ್ಟ್ ತುಕ ಒಂದು ನಿಗ್ಲೆ ಮಾತ್ರ ಗೊತ್ತಾದ್ದು ಬಾಜನ ಎಂಚ ಅಂದು ಸೊ ಇತ್ತೆ ಬತ್ತದ ನಾನೈತೆ ಅಂದ ಡೀಲ ಡೆಪ್ಪು ನಿತ್ತೆ ಒಂದ್ಸಾರ ಕೊರಲು ಡೆಪ್ಪು ನೀ ರಪ್ಪ ಅಡ್ವಾನ್ಸ್ ಹತ್ತಿ 15 ಲಕ್ಷ ಒಂದ್ಸಾರ ಕಮ್ಮಿ ಏನಿತ್ತೆ ಓಕೆ ದೆಪ್ಪಡ ಆಲ್ ದ ಬೆಸ್ಟ್ ಎನಿವೇ ಪ್ಲಾನ್ ಪಾರ್ಕ್ ತಿಕ್ಕ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ದಾದಿ ಅಲ್ಪ ತಿರ್ಗಾರೆ ಜಲ್ಪ ಅಂತಾರೆ ಅಲ್ಪ ಬಿಡ್ಪ ಜಪ್ಪಾರ ಎಂತಿದ್ದೆ ಅಲ್ಪ ಬಿಡ್ಪ ಜಪ್ಪಾರ ತಿರ್ಗಲಿ ಬೋರ್ಡು ಲೇಟ್ ಆಗ್ಬಿಡು ಸ್ಟುಡಿಯೋ ಮಾರ್ಲಿಗೆ ಯಾನ್ ಜಪ್ಪುಜಿ ಮಾರ್ಲ ಯಾನ್ ಜಪ್ಪುಜಿ ಸೀಟ್ ತಪ್ಪಾಣವನಿ ತಪ್ಪಾಣು ಬ್ಯಾವಸ್